ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ದಾದ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ಒಂಜಿ ಪೋಸ್ಟ್ ಪಾರ್ದಿತ್ತೆ ಮುರನಿ ಡೇರ್ ಚಾಲೆಂಜ್ ಕೊರ್ಲೆ ಪಂಡದು ನಿಕ್ಲು ಕೊಡ್ತಿನ ಕೆಲವು ಡೇರ್ಸ್ ಚಾಲೆಂಜ್ ತೊಂದು ಇನಿ ಡೇರ್ಸ್ ಚಾಲೆಂಜ್ ಮಲ್ತೊಂದುಲ್ಲೆ ಕೆಲವು ದುಂಬುದ ವಿಡಿಯೋ ಪೂರ ಕಮೆಂಟ್ ಪಾರ್ದಿತ್ತಾರ ಇಲ್ಲ ಬರೆದಿದ್ದಿತ್ತೆ ಐಟ್ ಕೆಲವುದೇ ತೊಂದೆ ನಿಖಿಲ್ ಪಾರ್ದಿನ ಕಮೆಂಟ್ ಇಡು ಪೂರ ಯಾನು ಇನಿ ಮಲ್ತೊಂದಿಜ್ಜಿ ನಾನೊಂಜಿ ವಿಡಿಯೋಡು ಕೆಲವು ಬಾಕಿ ಇತ್ತನ ಪೂರ ನಾನೊಂಜಿ ವಿಡಿಯೋಡು ಪಾರ್ಟ್ 2 ವಿಡಿಯೋ ಮಲ್ಪೆ ಐಟ್ ಮಲ್ಪೆ ಪೂರ ಬೇಜಾರ್ ಮನ್ಪೊಚ್ಚೆ ಎಲ್ಲ ಪಂಡ ಎಂಕ್ಲು ಕೊಡ್ತಿನ ಚಾಲೆಂಜ್ ಮಂತೀಜಿಂದ ಒರಿದಿನ ಚಾಲೆಂಜ್ ಪೂರ ಪಾರ್ಟ್ 2 ವಿಡಿಯೋ ಮಲ್ಪೆ ಐಟ್ ಐಜಿನ ನಾನೊಂಜಿ ಪಂಡಲ ಮಲ್ಪೆ ಇನಿ ಪತ್ತೊಂಜಿ ಚಾಲೆಂಜ್ ಚೀಟ್ ಬರೆದಿತ್ತೆ ನೆಟ್ಟುಂಡು ಪೂರ ಒಂತೆ ಸುಲಭಲುಂಡು ಕೆಲವು ಒಂತೆ ಮಂಗಲುಂಡು ತೂಕ ಪೂರ ನಿಖಿಲ್ ಪೋಸ್ಟೆಡ್ ಪಾರ್ದಿತ್ತನೆ ನೆತ್ತು ದುಂಬುದ ವಿಡಿಯೋ ಕೆಲವು ಕಮೆಂಟ್ ಪಾರ್ದಿತ್ತಾರ ಐನ್ ಬರೆದಿದ್ದಿತ್ತೆ ಬುಕ್ಕೊಡು ಐನ ಕೆಲವುದೇ ತೊಂದೇನೆ ಟುಂಡು ಇತ್ತೆ ನಾನು ಒಂಜಿ ಚೀಟ್ ದೆಪ್ಪೆ ಓ ಬರ್ಪುನ್ ತೂಕ ಓವಾಂಡಲೊಂಜಿ ಟಂಗ್ ಟ್ವಿಸ್ಟರ್ ಮಲ್ಪೊಡುಂದು ಏತ್ ಮಲ್ಪೊಡುಂದು ಪಂತುಜೆರ್ ಅಂಡ ಯಾನ್ ಓ ಮಲ್ಪುನಿ ಕಪ್ಪು ಲಾರಿ ಕೆಂಪು ಲಾರಿ ಮನ್ಪೆ ಏತ್ ಸರ್ತಿಂದ ಹೆಂಗ್ ಗೊತ್ತುಜಿ 10 ಟೈಮ್ಸ್ ಅಂತ ಎನ್ನಗ ಕಪ್ಪು ಲಾರಿ ಕೆಂಪು ಲಾರಿ ಕಪ್ಪು ಲಾರಿ ಕೆಂಪು ಲಾರಿ ಕಪ್ಪು ಲಾರಿ ಕೆಂಪು ಲಾರಿ ಕಪ್ಪು ಕಪ್ಪು ಲಾರಿ ಕೆಂಪು ಲಾರಿ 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 ಯೇ ಒಂಜಾಂಡ್ ಇತ್ತೆ ನೆಕ್ಸ್ಟ್ ಬರ್ಪುನ್ ತೂಕ ವಿಸಿಲ್ ಪಾಡ್ರೆ ಎಂಕ್ ವಿಸಿಲ್ ಪಾಡ್ರೆ ಸತ್ಯವಾದ್ಲ ಬರ್ಪುಜಿ ಒಂದ್ ಸರ್ತಿ ಟ್ರೈ ಮಲ್ಪುಗ ಇಂಚ ಪಾಡ್ರೆ ಬರ್ಪುಡು ಒಂತೆ ಮೆಲ್ಲನೆ ಜೋರ್ ಆಪುಜಿ ಇಂಚ ಆಪುಂಡ ತೂಕ ಅಂತ ಆಪುಜಿ ಎಂಕ್ ಪಾಡ್ರೆ ಅವಾಪುಜಿ ಒಂಜಿ ಸರ್ತಿ ಪಾಡ್ಯ ತಯ್ಯಾವ್ ಇತ್ತೆ ನೆಕ್ಸ್ಟ್ ಹೋಗ್ ತೂಕ ಟಚ್ ಯುವರ್ ನೋಸ್ ಇನ್ ಟಂಗ್ ಇಂದು ಏನಾರ್ದ ಆಪುಂಡು ಮಸ್ತ್ ಈಜಿ ನಾಲಗೇನು ಮೂಕು ಉದ್ದಾಗ್ಯಾರ ಏನ ಮೂಕು ಉದ್ದ ಅಂಚಾದಾದ್ರೆ ನಾಳೆ ಮೂಕುದಾಡ್ ಪೋಪುಂಡು ಏ ಇನ್ನೊಂದು ಮಸ್ತ್ ಈಜಿ ಇದೆ ಚಾಲೆಂಜ್ ಇತ್ತೆ ನೆಕ್ಸ್ಟ್ ಒಂದು ತೂಕ ಪುಟ್ ಐಲೈನರ್ ಇನ್ ಲೆಫ್ಟ್ ಹ್ಯಾಂಡ್ ಯಾನು ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮಾಡ್ತದ ಐಲೈನರ್ ಪಾಡೋಡ್ಗೆ ಟ್ರೈ ಮಲ್ಪೆ ಐಲೈನರ್ ಬತ್ತೆ ಐತೆ ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮಾಡ್ತಿದ್ದೆ ಐಲೈನರ್ ಪಾಡೋಡು ಒಂಜಿ ಕಾನಿ ಪಾಡಿ ನಾನು ನಿಕ್ಕು ಚೂರು ಬಂಗಪ್ಪ ಎಸ್ ಸರಿಯಾಂಡ್ ಇತ್ತೆ ನೆಕ್ಸ್ಟ್ ದಾದಂತುಕ ಈಟ್ ಫುಲ್ ಲೆಮನ್ ವಿದೌಟ್ ರಿಯಾಕ್ಷನ್ ಫುಲ್ ಲೆಮನ್ ಯಾನ್ ಎಂಚ ತಿನ್ಪುನಿ ಯಾನ್ ಅರ್ಧ ಲೆಮನ್ ತಿಂತುಂಡೆ ಅರ್ಧ ಲೆಮನ್ ಯಾನ್ ವಿದೌಟ್ ರಿಯಾಕ್ಷನ್ ಪಂಡ ತಿನ್ನಗ ರಿಯಾಕ್ಷನ್ ಮಲ್ಪೆರೆಜ್ ತಿನ್ನೋದಿಪ್ಪೊಡು ತುಕ ಟ್ರೈ ಮಲ್ಪಗ ಅರ್ಧ ಲೆಮನ್ ತಿಂತುಂಡೆ ತೂನಗಡಿ ಪುಲಿ ಪುಲಿ ಅವನುಂಡು
ಆಪುಜಿ ಲಿಂಬೆ ಬೊಲಿ ಒಬ್ಬೋ ಆಂಡಲ ಖಾಲಿ ಮಂತೆ ಅವು ಈ ಸೈಡ್ ಕೈಪೆ ಉಂಡು ಸಾರಿ ರಿಯಾಕ್ಷನ್ ಮಲ್ಪಂದೆಲ್ಲ ಮಂತಿನೇರ ಆಪುಜಿ ಕೆಲವರೆಗಾವು ಎಂಕ ಆಪುಜಿ ಸತ್ಯವಾದ್ಲ ಇತ್ತೆ ನೆಕ್ಸ್ಟ್ ದಾದಂತುಕ ಬೋ ಪುಲಿ ಆಗುಂಡು ಬಾಯ್ ಆನಿಯನ್ ಈಟಿಂಗ್ ಚಾಲೆಂಜ್ ವಮ್ಮ ದೇವರೇ ಕನಪೆ ಆನಿಯನ್ ಇಂಕ ಆನಿಯನ್ ಮೂರ್ನಾಗನೆ ಕಣ್ಣು ನೀರ್ ಬಾತು ತರೆ ತಿರ್ಗ್ಯಾರ ಶುರು ಹಾಕೊಂಡು ತುಕೈತೆ ಆನಿಯನ್ ತಿನ್ಕ ಅಂಡ ನಾನು ಆನಿಯನ್ ದುಂಬು ಎಲ್ಲಿ ಇಪ್ಪನಾಗ ಕೆಮ್ಮು ಇಪ್ಪನಾಗ ಎಲ್ಲೆಲ್ಲಿ ತುಂಡು ತಿಂತೀನಿ ಅಂಡ ಇತ್ತೆ ಒಂಜಿ ನೀರುಳ್ಳಿ ತಿನ್ನೋಡು ಟ್ರೈ ಮಲ್ಪುಕ ದಾನೆ ಆಪುಚಿ ಏನಾರ್ದ ಹಾಕೊಂಡು ಆನಿಯನ್ ಕನತೆ ಬೊಕ್ಕೊಂಜಿ ಕಮೆಂಟೆಡ್ ಪಾಡ್ದಿತ್ತೇರು ಜ್ಯೂಸ್ ಮಲ್ಪೆರೆ ಕಂಚಾಲ್ದ ಜ್ಯೂಸ್ ಐ ಬುಕ್ ಆನಿಯನ್ ಗಾರ್ಲಿಕ್ ದ ಐ ಬುಕ್ ಕೆಲವು ಜ್ಯೂಸ್ ಮತ್ ಪರ್ಲೆ ಬಂದು ಕಮೆಂಟ್ ಪಾಡ್ದಿತ್ತಾರೆ ಯಪ್ಪ ದೇವರ ನೈನೆಂಚ ಬರ್ಪುನೇನು ಐನ ಮಲ್ತೀಜಿ ನಿತುಕ ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪೆ ಅಂಡ್ ಐ ಕಂಚಾಲ್ದ ಜ್ಯೂಸ್ ಮತ್ ಪರ್ಲೆ ಬಂದಿತ್ತೇರು ಕಂಚಲೇ ಇಚ್ಚಿ ಅಂಚನ ಕಂಚಲ್ ಇರೆ ಕಂಚಲ್ದ ದೈ ಅಂಡುಂಡು ಇರೆ ಅಂಡ ಕಂಚಲ್ ಇಜ್ಜಿ ಅನೆಂಚ ಜ್ಯೂಸ್ ಮಲ್ಪನಿ ಕೆಲವು ಕಮೆಂಟ್ ಪಾಡ್ದಿತ್ತಾರೆ ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪೆ ಈತೆ ಈರುಳ್ಳಿ ಕಾಣದೆ ಎಂಕ್ಲೆಲ್ಲ ಎಲ್ಲಿ ಈರುಳ್ಳಿ ಇಜ್ಜಾನೆ ನಾನು ಒಳ್ಳೆ ಎಲ್ಲಿ ಇಪ್ಪು ನಾಡ್ರೆ ಪೋಯೆ ಎಲ್ಲಿ ಇಜ್ಜಿ ಇಂದುವೆ ಇದ್ ಮಲ್ಲ ತಿಕ್ಕಂಡು ಸತ್ಯವಾದ್ಲ ಈತು ತಿಂದೆ ನನೇನಾಡ್ದ ಆಪುಜಿ ಮೂಕುಡ್ ನೀರ್ ಜಪ್ಪರೆ ಶುರು ಆಂಡು ಕಣ್ಣಿಟ್ಲ ನೀರ್ ಬಾರೆ ಶುರು ಆಪುಣಿತ್ತೆ ಸತ್ಯವಾದ ಇಂಕ ಆಪುಜಿ ನೀರುಳ್ಳಿ ಬರ್ಚಿ ಖಾರ ಉಂಡು ನೀರುಳ್ಳಿ ಚಾಲೆಂಜ್ ಸೋತೆ ಇನ್ನು ಏರಪ್ಪ ಇಂಕ ಚಾಲೆಂಜ್ ಕೊಡ್ತೀನಿ ನಿಖಲವರ ತಿಂದು ತೂಲೆ ತುಕ ಒಂಜಿ ನೀರುಳ್ಳಿ ತಿಂದು ತೂಲೆ ಅಪ್ಪ ನೆಕ್ಸ್ಟ್ ಚಾಲೆಂಜ್ ತುಕ ದಾದಂದು ಅಣ್ಣ ಕಣ್ಣು ನೀರು ಬತ್ತ ನಾನು ಐಲೈನರ್ಲ ಪಾಡ್ದೆ ಅಪ್ಪು ಹೊಂಡ ಕಣ್ಣು ನೀರು ಬರೆ ಬಲ್ಲಿ ನೆಕ್ಸ್ಟ್ ತುಕ ಅಣ್ಣ ಇಟ್ಲು ಒಂಜಿ ತಿರ್ತು ಬೋರ್ನ ಹಿಂದು ಇತ್ತೆ ತಿರ್ತು ಬೋರ್ನ ಯಾವುದಾದರೂ ಸಾಂಗ್ ನ ಉಲ್ಟಾ ಹಾಡಿ ಓ ಉಲ್ಟಾ ಹಾಡಿ ಓ ಅಂಡಲ ಸಾಂಗ್ ನ ಉಲ್ಟಾ ಪನೋಡು ಒಂದು ಊ ಸಾಂಗ್ ಪನ್ಪನಿ ಅಯ್ಯೋ ಸರ್ತ ಪನೇರು ನೀ ತೀರ್ಜಿ ನಾನು ಉಲ್ಟೆ ಎಂಚ ಪನ್ಪುನಿ ಹಿಂಗ್ ನಿಜವಾದ್ಲ ಸಾಂಗ್ ಕೇನೇರೆ ಮಸ್ತ್ ಇಷ್ಟ ಅಂಡ ಸಾಂಗ್ ಒಂಜಿ ಕೇಂಡಲ ಹಿಂಗ್ ಗೊತ್ತಿಜ್ಜಿ ಚೂರ್ ಚೂರ್ ಗೊತ್ತಿಪ್ಪುಂಡು ಇತ್ತೆ ತೂಕ ಓ ಅಂಡಲ ಇಂದು ಬಾನಿಗೆಲ್ಲ ಹಬ್ಬ ಅಂತೆ ತೊಂದೆ ಐನಿತ ಉಲ್ಟಾ ಪನೋಡು ಸಾರಿ ಹೆಂಗ್ ಗೊತ್ತಿದ್ದಿ ಸರಿಯ ತಪ್ಪ ಅಂಡ್ ಒಟಾರ ಪಂತೆ ಇತ್ತೆ ನೆಕ್ಸ್ಟ್ ಚಾಲೆಂಜ್ ಆದಂತುಕ ಡೋಂಟ್ ಬ್ಲಿಂಕ್ ಯುವರ್ ಐಸ್ 13 ಸೆಕೆಂಡ್ ಯಾನಿ ಕಣ್ಣನ್ನು 30 ಸೆಕೆಂಡ್ ಬ್ಲಿಂಕ್ ಮಲ್ಪರೆ ಬಲ್ಲಿ ಯಾನಿತ್ತೆ 30 ಸೆಕೆಂಡ್ ಬ್ಲಿಂಕ್ ಮಲ್ಪರೆ ಬಲ್ಲಿ ಆತ ಐಕೋಸ್ಕರ ವಾಚಿದ ಗಂಟೆ ಉಂಟುದುಂಡು ಗಡಿಯಾರದ ತೊಂದ ಇಂದು ಇಡೆ ಬಾರ್ಪುಂಡತ ಇಡೆ ಬಾತ್ ಬನ್ನಾಗ ಸ್ಟಾರ್ಟ್ ಮನ್ಪೆ ಐಬೊಕ್ ಇಡೆ ಬನ್ನಾಗ ಎಂಡ್ ಸ್ಟಾರ್ಟ್
3 ಸ್ಟಾರ್ಟ್. ಅಯ್ಯೋ ಏನಾರ ಅಯ್ಯೋ ಏನಾರ ಜೋಕನ್ನ ನೀರ್ ಬರ್ಕೊಂಡು ಅದೆಲ್ಲ ಟ್ರೈ ಮಾಡ್ತೆ ಇತ್ತೆ ಮೂಜಿ ಒರಿದನು ಇತ್ತೆ ಮೂಜಿ ಟೆನ್ಸ್ ತೆಪ್ಕ ಮ್ಯಾಗಿ ವಿತ್ ಚಾಕ್ಲೇಟ್ ಪಂಡ ಮಸಾಲ ಪಾಡ್ರೆಜ್ಜಿ ಮ್ಯಾಗಿಲ ಚಾಕ್ಲೇಟ್ ಲ ಮಲ್ತ್ ಕನಕ ಬಲಿ ₹5 ಮ್ಯಾಗಿ ಪಾಡ್ದೆ. ಮ್ಯಾಗಿ ಬೊಕ್ಕ ಚಾಕ್ಲೇಟ್ ಪ್ರಿಪೇರ್ ಮಂತಂದ ಇದೆ ₹5 ಮ್ಯಾಗಿ ₹10 ಚಾಕ್ಲೇಟ್ ಪಾಡ್ದೀನಿ ಎಂಚಾಪುನ್ ತೂಕ ಫಸ್ಟ್ ಟೈಮ್ ಟ್ರೈ ಮಂತಂದ್ರೆ ಬೆಚ್ಚ ಉಂಡು. ಬಾ ಜನ ಮಸ್ತ್ ಸೋಕಿಜ್ಜಿ ಒಂಥರ ಉಂಡು ಟೇಸ್ಟ್ 2 ಇಂಚ ಮ್ಯಾಗಿ ಎಡ್ಡೆ ಹಾಕೊಂಡು ಇದು ಚಾಲೆಂಜ್ ಕೊಡ್ತಾರ ಟೈಪ್ ಮಂತೊಂದುಲ್ಲೆ ಲಿಪ್ಟಿಕ್ ಪಾಡ್ದೆ ಪೋಪು ಜಾಮ್ ಎಲ್ಲ ತಿನ್ನೋಡು. ಬಾ ಎಂಗ ಚಾಕ್ಲೇಟ್ ಮಸ್ತ್ ಇಷ್ಟ ಅಂಡ ಚಾಕ್ಲೇಟ್ ಮ್ಯಾಗಿ ಎಡ್ಡೆ ಹಾಪು ಜವು ಇಂದ ಎಡ್ಡೆ ಹಾಪುಜಿ ಟೇಸ್ಟೇ ಬೇತ ಉಂಡು. ಯಗೋ ಹೆಂಗೆ ಪೂರ ತಿನ್ನರ ಆಪುಜಿ ನಾನು ಐತುಂಡು ಪೂರ ತಿನ್ನರ ಆಪುಜಿ ನೀತೆ ತಿನ್ನಿನಿ ಯಾವ ವರ್ಸ್ಟ್ ಎಡ್ಡೆ ಆಪುಜಿ ಅಬೋ ಇತ್ತೆ ರಡ್ಡು ಉಂಡು ಬಾಕಿ ಚಾಲೆಂಜ್. ಓಲ ಒಂಜಿ ಸಾಂಗ್ ಸಿಂಗ್ ಮನ್ಪುಲೆ ಓ ಅನ್ಪುನಿ ಕೋಪ ನೋಡಿಂದೆ ಗೊತ್ತಾವ್ಜಿ ಎಂಕ್ ಸಾಂಗೇ ಗೊತ್ತಿಜ್ಜಿ ನಿಜ ಅವತ್ತುಂಡ ಸಾಂಗ್ ಕೇನೊಂದಿಪ್ಪ ಇಷ್ಟ ಅಂಡ್ ಸ್ಟೇಟಸ್ ಪೂರ ಪಾಡ್ಬೇರತ್ತ ಐಟ್ ಸೋಕ್ದ ಸಾಂಗ್ ಪಾಡೊಂದಿಪ್ಪೇರತ್ತ ಅಂಡ್ ಕೇನೊಂದಿಪ್ಪ ಅಂಡ್ ಸಾಂಗ್ ಓಲ ಗೊತ್ತಿಜ್ಜಿ ತೂಕ ಒಂಜಿ ಫನ್ ಪೆ ಸಾರಿ ಪೀರಿಯಡ್ ಮನ್ಪೆ ನೀನೆಂದು ನನ್ನವನು ನಾನೆಂದು ನಿನ್ನವಳು ನಿನಗಾಗಿ ಕಾಯುವೆ ನಾನು ಹಗಲು ರಾತ್ರಿ ಬಾರೋ ಮನಸ್ಸಲ್ಲಿ ನೀನಿರುವೆ ಕನಸಲ್ಲಿ ಕಾದಿರುವೆ ಪ್ರೀತಿಲಿ ತೇಲಿಸಿ ನಿನ್ನನು ನಾನು ಗೊತ್ತಿಜ್ಜಿ ಸಾಂಗ್ಗೆ ಸರಿ ಅದು ಗೊತ್ತಿಜ್ಜಿ ಓವಂಡೆಲ್ಲ ಬೇತೆ ತುಕ ಒಂಜಿ ಬೇತೆ ಪನ್ಪೆ ಕೋಡೆ ಕೆಲವು ಸಾಂಗ್ ತೊದಿತಾವು ನೆನಪು ಬರೋದಿಜ್ಜಿ ಸಾರಿ ಬೇತೆ ಟ್ರೈ ಮನ್ಪೆ ಬೇತೆವು ಅಮ್ಮನ ಪ್ರೀತಿಗೂ ಸೋತೆ ಸೋತುದು ಮೋಕೆಗೆ ಕಾತೆ ಅಮ್ಮನ ಮೋಕೆನೆ ಮಲ್ಲಾನ ದೇವೆರೆ ರೂಪದ ಮಾಯೆ ಉಲ್ಲತ್ತ ಕನ್ನೆದುರಿಯೇ ಮೋಕೆದ ಬರಿಸದೊರಿತನ ಮುದು ಜನ್ಮ ಕೊಲ್ಲ ಬ್ರಹ್ಮ ನಿಂಡಯನು ನಟ್ಟುವೆ ಅಪೆ ನಿನ್ನ ಮಟ್ಟೆಳ್ಯಾನು ಲೋಕ ಮರೆಪುವೆ. ಈ ಸಾಂಗ್ ಎಂಗ್ ಫೇವ್ರೇಟ್ ಅಂಡ ಎಂಕ್ ಈತ ಗೊತ್ತಿಪ್ಪುನಿ ಅಂಡ నేను ಈ ಸಾಂಗ್ ನೆನ್ಕೇನೋ ಒಂದಿಪ್ಪೆ ಅಂಚೆ ಈತ ಗೊತ್ತುಂಡು ಇಂಕಿ ಈ ಸಾಂಗ್ ಇಷ್ಟ ಮಸ್ತ್ ಐನ್ ಕೇರ್ನಾಗೆಲ್ಲ ಒಂಥರ ಬೇಜಾರು ಆಪುಂಡು ಆ ಸಾಂಗ್ ಕೇರ್ನಾಗ ಐಕೋಸ್ಕರ ಈ ಸಾಂಗ್ ಪಂಡೆ ಅವೊಂಜಿ ಹೆಂಗ್ ಗೊತ್ತುಂಡು ಸಾಂಗ್ ಅಂಚಾದಿಪ್ಪುನಗ. ಓಕೆ ನೆಕ್ಸ್ಟ್ ಒಂಜಿ ಚಾಲೆಂಜ್ ಉಂಡು ದಾದನ್ ತೂಕೈನ್. ನೆಕ್ಸ್ಟ್ ಲಾಸ್ಟ್ ಚಾಲೆಂಜ್ ಇಂದು 2 ಮಿನಿಟ್ 2 ನಿಮಿಷ 18 ಗ್ಲಾಸ್ ನೀರ್ ಪರೋಡಿಗೆ ಯಪ್ಪ ದೇವರೇ ಡ್ರಮ್ಮೆ ಪದೊಂದು ಬರೋಡ ಅಂದು ವೇಟ್ ನೀರ್ ಪತ್ತ ಬರ್ಪೆ ಕಡ್ಡ್ಯಾಡೆ ನೀರ್ ಪತೊಂದು ಬೈದೆ ಆಯ್ನಾತಿ ಎಲ್ಲೇ ಲೋಟ ತೂದು ಎಲ್ಲೇ ಲೋಟ ಬೈದೆ ನೀರುಂಡು ಮೂಲಿ ಇತ್ತು ನೀನು ತಿಪ್ಪಿಪ್ಪೆ ಕಡ್ಡೆ ಪುರ ಅಕ್ಕಿ ಆತನು ಊರ್ದೆ
ಗಡಿಯಾರ ಪದೊಂದು ಬರ್ಪೆ ಟೈಮಿಂಗ್ ಪಂಡ ವಾಚ್ ಎಂತದುಂಡು ಪಕ್ಕಡೆ ಪಾಡೊಂದಿನಿ ಬೊಕ್ಕ ಎಂಚ ಪಂಡ ಟೈಮಿಂಗ್ ದಿಯರೆ ಎಂಕ್ಲೆನಲ್ಲಿ ಒಂಜೆ ಮೊಬೈಲ್ ಇಪ್ಪುನತ ಪಂಡ ಕೀಪ್ಯಾಡ್ ಮೊಬೈಲ್ ಉಂಡು ರಡ್ಡ್ ಅಂಡ ಐಟ್ ಟೈಮಿಂಗ್ ದಿಯರ ಐಕೋಸ್ಕರ ಗಡಿಯಾರ ಪತ ಬರ್ಪೆ ಪನಿಕೊಚ್ಚಿ ಇತ್ತೆ ಇಲ್ಲಲ್ಲಿ ಗೊತ್ತಾಂಡ ನೆರ್ಪೇರು ಗಡಿಯಾರ ಪತೊಂದು ಪೋದು ಮಿಂತಿತ್ತು ಪಂಡ ಮೆಲ್ಲ ಪತ್ತೊಂದು ಬತ್ತದ ಮೆಲ್ಲ ಕೊನೊಂದಿಪ್ಪೆ ಕನಪೆ ನಂದು ಒಂಜಿ ಇಡೆ ಬರಡ ಇವಾಗ ಸ್ಟಾರ್ಟ್ ಮಲ್ಪೆ ಇಡೆ ಸ್ಟಾರ್ಟ್ ಮಲ್ತಂಡ 2 ಮಿನಿಟ್ ಅಪ್ಪಂಡು ರೆಡಿ 1 2 3 ಸ್ಟಾರ್ಟ್. ಪರಿಯ ನೆನಪದ್ರ ಗ್ಲಾಸ್ ನಾನು ಎಡಿಟಿಂಗ್ ಮಲ್ಪನಲ್ಲೇ ಕಾಣ್ಪಡತ್ತೆ ಪರಿಯ ನೆನ್ವೆ ಬೊಕ್ಕ ಗೊತ್ತಿಜ್ಜಿ ಪರಿಯ ಯಬ ಕಕೆರೆ ಹತ್ತಲೆಕ್ಕ ಅವನುಂಡು ಯಾ ನೀರು ಪಡೋಡು ಎಡ್ಡೆ ಅಂಡ ಕಮ್ಮಿ ಪರ್ಪು ನಿಂತೆ ಬಾಜರನ ಮಾತ್ರ ಅಬ್ಬಾ ಲೆಮನ್ ಚಾಕ್ಲೇಟ್ ಬೊಕ್ಕ ಮ್ಯಾಗಿ ನೀರು ಇನಿತ ಈ ಚಾಲೆಂಜಿಂಗ್ ವಿಡಿಯೋ ಇಡೆ ಮುಗಿತೊಂದುಲ್ಲೆ ನಿಖಿಲ ತುಳುನಾಡದ ಪೊನ್ನಾಗಿ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬೈ ಬಾಯ್.